our channel Karthis Vlogs. Yanu Nikolo Mokida Karthi Matilla Encholaru Yanu Sharule. So Nithu vlog nu start manpugate. Innathu vlog dada undu guttune. Second thumbana undu. First thumbana nikultu yarate. So ini second thumbana undu and today is January 4th 2022 ila Murani nikultu ni 1st January the first day 2022 the first day ne enkalla enkul pura show kudupida ipodu vanasmanto jelia party and elia entertainment and so first day em chopmudu varsha pura anchane eppunge anta do you believe it ya namuji avenu ancha pura dala ichi so ite anchana first day party first day mast kushit nalta pura anutu ka varsha idi uppuna andi ee varsha idi anchane itare and believe manfenana ini muta believe mantidiji I don't think so first day karch mantunda na varsha idi karch appunge first day karch mantujina varsha idi karch manpara apujige. So I don't believe that. First day Ushari jana Vashadi Usharu Pujige Ancha Pura Panpere. I don't believe it. Nikul Lamvara Ijara comment section de Enkonji Panle Tili Sadbudle. Okay, so ini enkulu inila hotel ge povundula ini wo restaurant ge povundula gotune Maharaja restaurant ge matella povundula so inithu vlog la it is tamanada vlog so ite enkul pura pidarda enkul pana kelada kul pura pidardiru pidai kuldu wait mantundulere nanala onte jana pidardu barare ullere pura dura ijjeru moole ulla enkul pura pidardu barare undu so ite ennala pidarda nana onji paadare undu dada panda moisturizer waiter so moisturizer padre undu and I dumme watch pura paadde so then moisturizer paadve and Pond's moisturizer paadondu pune enada betela undu rendu mooji but ini anundin paadondulle dayapana pidai ponaga enga lotion pura sticky ayida lekka apuna I don't like that sticky so dry adu neat adu padandu undu paadondulle and ee moisturizer da ಬಗ್ಗೆ ನಾನು ಆಲ್ರೆಡಿ ಪಂತೆ ನಿಕುಲ್ ತೂದಿತ್ತು ಜಡ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಡೆ ಲಿಂಕ್ ಕೊರ್ದುವೆ ಕ್ಲಿಕ್ ಮಾಡ್ತದೆ ಈ ಮಾಯಿಶ್ಚರೈಸರ್ ದ ಬಗ್ಗೆ ಏನಂಚೂರು ಪಂತೆ ಎಕ್ಸ್ಪ್ಲೇನ್ ಮಾಡ್ತದೆ ಜಸ್ಟ್ ಚೆಕ್ ಇಟ್ ಓಕೆ ಇದು ಶೋಕ್ರೆ ಮಾಯಿಶ್ಚರೈಸರ್ ಪಾಡ್ಗ ಇದ್ಯಾವ ಮುಲ್ಪುರ ಕವರ್ ಆತನು ಮುಲಂಚೂರು ಗ್ಯಾಪ್ ಉಂಡು ತೋಜುಂಡು ಪ್ರಾಬ್ಲಮ್ ದಾದ ಪಂಡ ಈ ಸಿಡ್ ಪೂರ ಕುಲ್ನಾಗ ಒಂಚೂರು ಸ್ಕಿನ್ ಡ್ರೈ ಆಪುಂಡು ಸೊ ಅಂಚಾದು ಅವು ಡ್ರೈ ಲುಕ್ ಇಷ್ಟ ಹಚ್ಚಿ ಸೊ ಚೂರು ಮಾಯಿಶ್ಚರೈಸರ್ ಪಾಡೋಡಾಪು ನೀಟ್ ಅದು ಪೋಡತ್ತೆ ದುರಾಣಲ ಪಿದೈ ಪುನಗ ಡ್ರಾಶ ಪೋಡೆ ಆಪುಜಿ ನೋ so inithu vlog nu shuru manpuga aneth paatiri oh my god camera on mantubudi nikalla eth patapata sorry patapata atu vata paatiri okay let's start the vlog and please subscribe mantidre please don't do that subscribe mantutule na channel na okay so that it will be very supportive nikulu subscribers add avundittada and views jaasti avunditna inko full josh barpud nanala ededi videos manpuga bega daily manpuga andala feel apu nikul tui jada subscribe mantu jada I feel like oh no one is watching and the other video manpuno and in a mindful blank apu so please subscribe and watch and share. So finally here we are inkulu ante jana battadu reach aata volu panda Maharaja restaurant nanalo ante jana on the way to barondulleru nana vante portudu akulla join aperu akul join aibuka mulitina pura seats la cover adu budpudu so last time atane restaurant poditate apagala inkulonji separate room no reserve manpaditta ee salala anchane Maharaja restaurant ku inkul call mantad pandadita enkalige separate room no reserve mantadile inkulonji 27 to 30 members ulla inkalige enkalla ainani separate family time fun bodu masti bodu pandaditta so last time separate room reserve mantadina bagge atane restaurant yan pandittu jate so ee sala nenapudi idu nikalik pante inkulonji separate room nu incha reserve manpaditta so enkulu fun masti goskara akalik call it pandita enkalige onji mic bodu ai tuttu onji speaker la bodu pandaditta so akul purilla neatly arrange maltaditteru ಓಕೆ ರೆಸ್ಟೋರೆಂಟ್ ಪನಿ ಕೂಡಲೇ ಮಾತೆಲ್ಲ ಬರ್ಪ ಕುಲ್ಲುವ ಎಂಕಲಿಗೆ ಬೋಡಿತಿನ ಪೂರ ಆರ್ಡರ್ ಮನ್ಫ ಆ್ಯಂಡ್ ಒಂಜೊಂಜೆ ಟೇಬಲ್ ಮೆತ್ ಬರೋಂದುಪ್ಪುಡು ಸೊ ಫೈನಲಿ ಒಂಜಿ ಐಟಮ್ ಬತ್ತದ ಆತಂದ್ರೆ ದಿಸ್ ಇಸ್ ಮಸಾಲಾ ಪಾಪಡ್ ಅರ್ಧ ತಿಂದು ಬಿಡ್ತಾವೆ ಪ್ಲೀಸ್ ಡೋಂಟ್ ಮೈಂಡ್ ಆ್ಯಂಡ್ ದಿಸ್ ಈಸ್ ರಾಜಾ ಸ್ಪೆಷಲ್ ರಡ್ಡಿಲ ಮಸ್ತ್ ಶೋಕಿತ್ತನ ಆ್ಯಂಡ್ ಈ ಸಲ ಎಂಕಲ್ ಆರ್ಡರ್ ಮಂತದಿನ ಸೂಪಸ್ ಚಿಕನ್ ಮ್ಯಾಂಚ ಸೂಪ್ ಶೋಕ್ ಹಾಪುಂಡು ಐಟ್ ಅಗ್ಗೆರೆ ಪೂರ ಮಸ್ತ್ ತಿಕ್ಕುಂಡು ಎಡ್ಡೆ ಹಾಪುಂಡು ಅಗ್ಗೆ ಒಂದು ಪರೊಂದು ಶೋಕ್ ಹಾಪುಂಡು ಆ್ಯಂಡ್ ಒಂಚೂರು ಚಪ್ಪೆ ಇತ್ತನು ಸೊ ಐಕ್ ಬೋಡಿತಿನ ಪೂರ ಇಂಗ್ರೀಡಿಯೆಂಟ್ಸ್ಲ ಆ್ಯಡ್ ಮಂತದು ಸೂಪುನ್ ಶೋಕ್ ಮಂತದು ಎನ್ನ ಸೂಪುನ್ ಯಾನು ಎಂಜಾಯ್ ಮಲ್ತೊಂದುಲಿ ಅಂಡ್ ನೆಕ್ಸ್ಟ್ ಐಟಮ್ ಇಸ್ ಫೇವ್ರೆಟ್ ಐಟಮ್ ಹೋಗುತ್ತನೆ ಡ್ರಮ್ಸ್ ಆಫ್ ಹೆವೆನ್ ಒಂದು ಎಂಕ್ ಮಸ್ತ್ ಇಷ್ಟ
ನಿಕಲಿಗ್ಲೆ ಇಷ್ಟನಾ ಪಲ್ಲೆ ಆ್ಯಂಡ್ ದಿಸ್ ಇಸ್ ತೂಯಿ ಕೂಡಲೇ ಪನ್ಪರ್ ಮಾತಿಲ್ಲ ಚಿಕನ್ ಲಾಲಿಪಾಪ್ ಆ್ಯಂಡ್ ನೆಕ್ಸ್ಟ್ ಒನ್ ಇಸ್ ನಿಪ್ಪಟ್ ಫ್ರೈ ಒಂದು ಕೊಂಕಣಿರ್ನೇ ಒಂದು ಸ್ಪೆಷಲ್ ಐಟಮ್ ಅಂತ ಪನೋಲಿ ನಿಪ್ಪಟ್ ಫ್ರೈ ಪಂಡ ಈ ಎಲೆಯ ಬೂತ ಐಪುನಟ್ಟಿ ಅತಿ ಐಟ್ ಮಲ್ತದಿನ ಅಂಚಿನ ಒಂದು ಸ್ಪೆಷಲ್ ರೆಸಿಪಿ ಶೋಕುಪ್ಪುನು ಆ್ಯಂಡ್ ಮದ್ಮೇಡ್ದು ದುಂಬು ಎಂಕು ಮೀನ್ ತಿನ್ನಾರನೇ ಗೊತ್ತಿತ್ತಜಿ ನಮ್ಮ ಬುಡ್ಪಾದ್ ಕೊರೊಂದಿತ್ತೇರೆ ಬಟ್ ಇತ್ತೆ ಇಡಬತ್ತಿ ಬೊಕ್ಕ ಈ ಬೊಲನ್ ಜೀರ್ ಬೊಕ್ಕ ಎಲೆಯ ಬೂತಾಯಿನಿ ಆ್ಯಂಡ್ ಮುಳ್ಳು ಸಮೇತ ತಿನ್ಪೆ ಸೊ ಕಲ್ತದೆ ಗುಡ್ ಗರ್ಲ್ ಆತೆ ಯಾನ್ಲ ಮೀನ್ ತಿನ್ಪುನಲ್ ಆತೆ ಪರ್ಫೆಕ್ಟ್ ಮ್ಯಾಂಗ್ಳೂರಿಯನ್ ಆತೆ ಆ್ಯಂಡ್ ಇತ್ತೆ ಯಾನ್ ತಿನ್ನೊಂದು ಪುನಃ ಐಟಮ್ ಇಸ್ ಚಿಕನ್ ಸಾಲ್ಟ್ ಆ್ಯಂಡ್ ಪೆಪ್ಪರ್ ಜಸ್ಟ್ ತಿನ್ನಾಗ ಒಂದು ವಿಡಿಯೋನ ಕ್ಯಾಪ್ಚರ್ ಮಾಡ್ತಿದೆ ಆ್ಯಂಡ್ ತಿಂದು ಆಯ್ತ ಟೇಸ್ಟನ್ನು ಮೋನೆಡೆ ಎಕ್ಸ್ಪ್ರೆಷನ್ ಕೊರ್ದು ನಿಕಲೆಗ್ ಪನ್ಕ ಆಂಡು ಸೊ ಅಂಚಾದು ತಿಂದು ಮೋನೆಡೆ ಎಕ್ಸ್ಪ್ರೆಷನ್ ಕೊರ್ದು ಪಂಡೆ ಸೊ ಐ ಥಿಂಕ್ ನಿಕಲೆಗ್ ಅಂಡರ್ಸ್ಟ್ಯಾಂಡ್ ಆಂಡ್ ಇಟ್ ವಾಸ್ ವೆರಿ ನೈಸ್ ಅವ್ರ ರೆಸಿಪಿ ಎಂಚಾಯ್ತು ನಂದೆಲ್ಲ ತುಚ್ಪಾಯ ಆ್ಯಂಡ್ ದಿಸ್ ಇಸ್ ವೆಜ್ ಸ್ಪ್ರಿಂಗ್ ರೋಲ್ ವೆಜ್ ದಕ್ಕುಲು ಇತ್ತೇರಿ ಕೆಲವು ದಕ್ಕುಲು ಆ್ಯಂಡ್ ದಿಸ್ ಇಸ್ ಚಿಕನ್ ಕಬಾಬ್ ಟಿಕ್ಕಾ ಕಬಾಬ್ ಓ ನೆನಪ ಒಂದಿಜ್ಜಿ ಬಟ್ ಒಂದೊಂಜೆ ಐಟಮ್ ಯಾನ್ ಬತ್ತಿ ಕೂಡಲೇ ಶೋ ಕೂಡ ಪೋದು ಕ್ಯಾಪ್ಚರ್ ಮಂತ್ ಬಿಡ್ತೆ ಈ ಜನ ಪೂರೆಲ್ಲ ಅರ್ಧ ತಿನ್ಯಾನೆ ಇತ್ತಡು ಓಕೆ ಇತ್ತೆ ಫನ್ ಮಸ್ತಿ ಸ್ಟಾರ್ಟ್ ಆಪುಂಡು ಒರಿಯೊರಿಯೇ ಲಕ್ಕೊಂದುಲ್ಲೇರು ಸಿಂಗಿಂಗ್ ಬಲೆ ಬಲೆ ಅಲ್ಲಿ ಎತ್ತಿನೆಕ್ ಸೊ ಇತ್ತೆ ಒರಿಯೊರಿಯೇ ಬತ್ತದಾಂಡು ಅಕಲ್ನ ಸಾಂಗ್ಸ್ ನಕುಲ್ ಪನರೆ ಸ್ಟಾರ್ಟ್ ಮಂತದೇರು ಬಟ್ ಈ ಸಲ ಯಾನ್ ಸಾಂಗ್ ಆವಡು ಮಲ್ತದಿನ ಡ್ಯಾನ್ಸ್ ವಿತ್ ಮ್ಯೂಸಿಕ್ ಅಂತೂ ಯಾನ್ ಪಾಡೋಜಿದ ಆಯ್ಪಂಡ ಎನ್ನ ಲಾಸ್ಟ್ ವಿಡಿಯೋ ಕಾಪಿರೈಟ್ ಕ್ಲೇಮ್ ಆತುನು ಇಂಕ್ಷನ್ ಎನ್ನ ಎಡಿಟ್ ವಿಡಿಯೋಸ್ ಪೂರ ಕಾಪಿರೈಟ್ ಕ್ಲೇಮ್ ಆತುನು ಒಂಜಿ ಮ್ಯಾರೇಜ್ ವ್ಲಾಗ್ ದಿಕ್ ಅವು 8 ವ್ಯೂಸ್ ಆತುನು ಆಲ್ಮೋಸ್ಟ್ 12K ರೀಚ್ ಆಪುನ ಅಂದಿನಿ ಐಕ್ ಕಾಪಿರೈಟ್ ಕ್ಲೇಮ್ ಆತುನು ಆ್ಯಂಡ್ ಒಂದುಲ ಒಂಚೂರು ಓಕೆ ಬೆಟರ್ ವ್ಯೂಸ್ ಅಂದ ಎನ್ನನಾಗ ಒಂದು ದಾದ ಅನ್ಪಂಡ ಯಾನ್ ಪಾಡಿ ಬೊಕ್ಕ 2 minutes ಆಯ್ ಬೊಕ್ಕ ತೂಪೆ 2 minutes ಆದು 2 ವ್ಯೂಸ್ ಆತಂಡು ಅಪ್ಪಗನೆ ಕಾಪಿರೈಟ್ ಕ್ಲೇಮ್ ಆತುನು ಐ ವಾಸ್ ಸೋ ಮಚ್ ಡಿಸಪಾಯಿಂಟೆಡ್ ಇಂಗ್ ಮಸ್ತ್ ಬೇಜಾರಂಡು ಸೊ ನೆಕ್ಸ್ಟ್ ಟೈಮ್ ಹಿಡ್ಬೊಕ್ಕೆ ಆ್ಯಂಡ್ ಮಸ್ತ್ ಕೇರ್ಫುಲ್ ಆದು ಪೊಡು ಅಂದೆ ಎಣ್ಣೆ ಆ್ಯಂಡ್ ಇಂಕುಲ ಮೂಜಿ ಜನ ಯಾನೇ ಎನ್ನ ಹಸ್ಬೆಂಡ್ ಆ್ಯಂಡ್ ಶೀ ಈಸ್ ಮೈ ಹಸ್ಬೆಂಡ್ಸ್ ಕಸಿನ್ ಇಂಕುಲ ಮೂಜಿ ಜನ ಸೇರ್ದು ಕಿರಿಕ್ ಪಾಟಿದೊಂಜಿ ಸಾಂಗ್ ಪಂಡ ಐ ಆಮ್ ಸೊ ಸಾರಿ ಎಂಕ್ ಪಾಡರೆ ಮನಸ್ಸುಂಡು ಬಟ್ ಇಂಕು ಮಸ್ತ್ ಪೋಡ್ ಗ್ಯಾಪನ್ ಕಾಪಿರೈಟ್ ಕ್ಲೇಮ್ ಆಪುನದು ಸೊ ಪಾಡೊಂದಿಜ್ಜಿ ಆ್ಯಂಡ್ ಲಾಸ್ಟ್ ಡೇ ಇಂಕುಲು ಐಸ್ ಕ್ರೀಮ್ ಆರ್ಡರ್ ಮಂತದ ಫ್ಯಾಮಿಲಿಗೆ ಸಮೇತ ರಡ್ಡು ಯಾಂಡ್ ಸೊ ದಿಸ್ ವಾಸ್ ವೆರಿ ನೈಸ್ ಸೊ ಇಂಚ ಇತ್ತುನು ಎಂಕಲ ಫ್ಯಾಮಿಲಿದ ಫನ್ ಅಥವಾ ಮಸ್ತಿ ಅಂದು ಪನೊಲಿ ಒಂದು ಎನ್ನ ಲೈಫ್ ದ ಸ್ವೀಟ್ ಆಯ್ನ ಮೆಮೊರಿ ಈ ಮೆಮೊರಿನಿ ಆ ನಿಖಿಲ್ ನೋಟ್ಲ ಶೇರ್ ಮಾಡ್ತಿದೆ ನಿಖಲಿಗೆ ಮಾತಿರಿಗ್ಲ ಖುಷಿ ಆಪುನು ಆ್ಯಂಡ್ ಇಂಚಿನ ವ್ಲಾಗ್ಸ್ ತುವರೆ ಇಷ್ಟ ಆಪುನು ಒಂದು ಬೊಕ್ಕ ಎಂಕು ಲಾಸ್ಟ್ ಟೈಮ್ ಓ ರೆಸ್ಟೋರೆಂಟಿಗೆ ಪೋದಿತ್ತ ಈ ಸಲ ಓ ರೆಸ್ಟೋರೆಂಟಿಗೆ ಬೈದಿತ್ತ ಆ್ಯಂಡ್ ಅಲ್ಪದಾದ ಫುಡ್ ಐಟಮ್ಸ್ ಆರ್ಡರ್ ಮಾಡ್ತಾ ಮೂಲ್ದಾದ ಆರ್ಡರ್ ಮಾಡ್ತಾ ಆ್ಯಂಡ್ ಎಂಕಲ ಫನ್ ಮಸ್ತಿ ಎಂಚ ಇತ್ತು ನಾನು ಪೂರ ಶೇರ್ ಮಾಡ್ತಿದೆ ಆ್ಯಂಡ್ ರಡ್ಡು ರೆಸ್ಟೋರೆಂಟ್ ಇತ್ತಿನ ಗೊತ್ತಿತ್ತು ಬಟ್ ನಿಖಲಿಗೆ ಇಂಚ ಫ್ಯಾಮಿಲಿಗಂದೇ ರಿಸರ್ವ್ ಮನ್ಪವ್ಲಿ ಏನು ಗೊತ್ತಿತ್ತು ನಾ ಇಜ್ಜ ಅಂತ ಕಮೆಂಟ್ ಸೆಕ್ಷನ್ ಕೊಂಚಿ ಪಂದು ಬಿಡ್ಲೆ ಗೊತ್ತಿತ್ತು ಜಿನ ನಿಕಲೆ ಗೊತ್ತಾನತೆ ಸೊ ನಿಕುಲ ಕಾಲ್ ಮಂತದು ಓವಂಡಲ್ ಒಂಜಿ ರೆಸ್ಟೋರೆಂಟ್ಗೆ ಇಂಚ ರಿಸರ್ವ್ ಮನ್ಪಾಲೆ ಇಟ್ ವಿಲ್ ಬಿ ವೆರಿ ಫನ್ ನಿಕಲ್ನ ಫ್ಯಾಮಿಲಿದು ಟೈಮ್ ಸ್ಪೆಂಡ್ ಮನ್ಪರೆ ಎಡ್ ಆ್ಯಪ್ನು ಸೊ 300+ ಸಬ್ಸ್ಕ್ರೈಬರ್ಸ್ ಲ ಕ್ರಾಸ್ ಆತಿದೆ ಐ ಆಮ್ ಸೋ ಮಚ್ ಹ್ಯಾಪಿ ಆ್ಯಂಡ್ ಇಂಚನೆ ಇಂಕ ಸಪೋರ್ಟ್ ಮಲ್ತೊಂದು ಪ್ಲೆ ಜಾಸ್ತಿ ಜನ ಸಬ್ಸ್ಕ್ರೈಬರ್ಸ್ ಆ್ಯಡ್ ಆಲೆ ಆ್ಯಂಡ್ ಪಿರತಿಕ್ಕು ಒಂಜಿ ಬ್ಯೂಟಿಫುಲ್ ಆಯ್ನ ವಿಡಿಯೋದೊಟ್ಟಿಗೆ ಕೀಪ್ ವೇಟಿಂಗ್ ಲಾಟ್ಸ್ ಆಫ್ ಲವ್ ಬೈ ಬಾಯ್